हाय यान मल्लिका यान इनी साबुदाना वडा मल्पुनिंचन तोजावे साबुदाना वडा मल्परे ಒಂಜಿ ಕಪ್ ಸಾಬುದಾನ ಸಾಬಕ್ಕಿ ಬನ್ಪತೆ ಅವೇನು ಇತ್ತೇನು ಒಂಜಿ ಬಾಜನ ಪಾಡ್ದು ನೀನು ಲಾಯ್ಕ್ ಮಲ್ತದ ದೆಕ್ಕುವೆ ಒಂದೇನು ದೆಕ್ಕದು ನನಂತಿ ವರೆ ಉಂಡಿತ್ತೆ ಇತ್ತೇನು ಒಂಜಿ ಬಾಜನಗು ಪಾಡ್ದವೇನು ಒಂಜಿ ಕಪ್ಪು ಸಾಬುದಾನಗು ಆ ಸಾಬುದಾನ ಮುರ್ಕುನ ನೀರು ಪಾಂಡಯ್ಯವು ಮಸ್ತ್ ನೀರು ಪಾಡ್ನು ಬೊಡ್ಚಿ ಉಂದೇಕು ನಾನು 5 ಗಂಟೆ ನಾನು ಎತ್ತಿ ಓಡು ಒಂದು 5 ಗಂಟೆ ನಾನು ಎತ್ತಿ ಬೇಕು ಎಂಚಾತನ್ ತೋಜಾವೆ ಅಲ್ಲೆಂಚ ಬುಡ್ದು ಇಪ್ಪುಂಡು ಮಸ್ತ್ ನೀರು ಪಂಡವು ಮಸ್ತ್ ಅಂಟು ಜಾಸ್ತಿ ಹಾಕೊಂಡು ಇತ್ತೆ ಈ ಸಾಬುದಾನವು ಏನು ಮೀಡಿಯಂ ಸೈಜ್ ಮೂಜಿ ಬಟಾಟೆನ್ ಬೇಯ್ಪಾತು ಸ್ಮ್ಯಾಶ್ ಮಲ್ಗೆ ತೊಂದೆ ನೆನ್ನೆಗೆ ಪಾಡ್ವೆ ಅನಿತ್ತೆ ನೆಕ್ಕಿತ್ತೆ ಒಂಜಿ ಮೂಜಿ ಕಾಯಿ ಮುಂಚಿ ಒಂಜಿ ತುಂಡು ಶುಂಠಿ ಬೊಕ್ಕ ನೆಲ್ಲ ಕಡ್ಲೆನ ಕೊತ್ತದ ಪೊಡಿ ಮಲ್ತಿಗೆ ತಂದಿನಿ ಪೊಡಿ ಸಣ್ಣ ಪೊಡಿ ಅರಲ್ಲ ಜರಿ ಜರಿ ಪೊಡು ಬಾಯಿಗೊಂಚೂರು ಅಗ್ಗೆರೆ ತಿಕ್ಕಂಡೆಲ್ಲ ಮಲ್ಲಿಚ್ಚಿ ರುಚಿ ಹಾಕೊಂಡು ಹೋಗೋದೆ ಮತ್ತೆ ರುಚಿಗೆ ಪೊಡಿ ಅನ್ನೋದು ಉಪ್ಪು ಪಾಡುವೆ ನೀನು ಲಾಯ್ಕ್ ಮತ್ತೆ ಮಿಕ್ಸ್ ಮಲ್ಪಗವರ ಬಾರಿ ಶೋಕ ಹಾಪುಣಂದು ರುಚಿ ಹಾಪುಂಡು ತಿಂಡ್ರಿಗೆ ಎಣ್ಣೆಡ್ಕಾಯ ಎಣ್ಣೆಟ್ಟಸದು ಬೊಕ್ಕಲ ರುಚಿ ಜಾಸ್ತಿ ಒಂದು ಸರಿಯಾದ ಪೂರ ಮಿಕ್ಸ್ ಮಲ್ತೆ ಇತ್ತೆ ಎಣ್ಣೆಗೆ ಕೊತ್ತಂಬರಿ ತುಪ್ಪಾಡು ನೆನ್ನ ಲಾಯ್ಕ್ ಮತ್ತೆ ಮಿಕ್ಸ್ ಮಲ್ಪುಗ ಎನ್ನ ವಿಡಿಯೋ ಪೂರ ತೂಲೆ ಮಾತ ವಿಡಿಯೋಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಇತ್ತೆ ಒಂದು ಪೂರ ರೆಡಿ ಆಂಡ್ ಇತ್ತೇನು ಒಂದೆತ್ತ ಉರುಂಡೆ ಮಲ್ತದ್ದು ವಡ ಮಲ್ಪುವೆ ಫಸ್ಟ್ ಇಂಚ ನಮ್ಮ ಚಪಾತಿದ ಎಂಚ ಮಲ್ಪ ಉರುಂಡೆಗಿತ್ತನ್ವ ಮಲ್ತದ್ದು ಅಂಚನೆ ಮಲ್ತಿಗೆತ್ತನ್ಗ ಒಂದೇನು ಕೈಗೆ ಪಾಡ್ದು ಇಂಚ ತಟ್ಟದ್ಲಾಗೆತ್ತನಲ್ಲಿ ಇಂಚ ಮಾತೆಲ್ಲ ಮಲ್ಪ ಕುಡಂಚ ಮಲ್ತ್ ತೋಜಾವ ಅನಿತ್ತೇನೆ ನಿಂತ ಕಡ್ದಿ ಡೈರೆಕ್ಟ್ ಇಂಚ ಪ್ರೆಸ್ ಮಲ್ತಿಂಡೆಲ್ಲ ಹಾಕೊಂಡು ಲಾಯ್ಕ್ ಹಾಕೊಂಡು ಸಾಬಕ್ಕಿ ಸರಿಯಾದ ನನೆ ಹೊಡಂದು 5 ಗಂಟೆ ನನಿಂದನೆ ಲಾಯ್ಕ್ ಹಾಪಿನಿ ಮಾತೆ ಅನ್ ಮಲ್ತಿಗೆ ತೊಂದೆ ಒಂದು ಸಲ ಪೂರ ಮಲ್ತಿಗೆ ತೊಂದೆ ನಿಕುಲ ಟ್ರೈ ಮಲ್ಪ್ಲೆ ಇತ್ತೇನು ಎಣ್ಣೆ ದೀತ ಒಂಜಿ ಕಡಾಡು ಒಂದು ಎಣ್ಣೆ ಮಸ್ತ್ ಬೆಚ್ಚ ಮಸ್ತ್ ಬೆಚ್ಚ ಎಣ್ಣೆಗೆ ಒಂದೇನು ಬಿಡೋಡು ಚಪ್ಪೆ ಎಣ್ಣೆಗೂ ನೇಪಲ ಬುಡಾಡೆ ಒಂದು ಪೂರ ಎಣ್ಣೆ ಬುಡ್ಪುಂಡ್ ಬೊಕ್ಕ ಎಣ್ಣೆ ಸರಿಯಾದ ಬೆಚ್ಚೊಪ್ಪುಡು ಬೊಕ್ಕ ಎಣ್ಣೆಡು ಒಂಜಿ ಮರ್ಗಿಲ್ ಸರಿ ಕಾಯಂದವೇನು ಉಲ್ಟಲ ಪಾಡೋರ್ಚಿ ಒಂಜಿ ಮರ್ಗಿಲ್ ಸರಿ ಕಾಯಿಲು ಒಂದು ಉಲ್ಟ ರೈತ ರೆಡಿ ಆತಂಡು ಒಂಜೆ ಕೊಂಚ ಅಂಟುಂಡು ಅಂಡ ಕಾಯಿ ಬೊಕ್ಕ ಬುಡ್ಪುಂಡು ನನ ಬೊಡ್ಡ ಗ್ಯಾಸ್ ಅಂತೆ ಸ್ಲೋ ದೀವಳು ಅಂಡ ಉಲಾಯ್ದೆಲ್ಲ ಸರಿಯಾದ ಕಾಯಿ ಹೊಡತ್ತೆ ಅದಕ್ಕೋಸ್ಕರ ಮತ್ತೆ ಸ್ಲೋ ದಿಲಿ ಒಂದು ಲಾಯ್ಕ್ ಅದು ಕಾಯ್ದುಂಡು ಒಂಜಿ ಪ್ಲೇಟಿಗೆ ಇಪ್ಪೊಂದನ ಇಂಚನೆ ನಿಕುಲ ಟ್ರೈ ಮಲ್ಪ್ಲೆ ನಿಕುಲ್ ಟ್ರೈ ಮಲ್ತಾಡ ನಿಕುಲೆ ಗೊತ್ತಾಪುಂಡು ಎಡ್ಡೆ ಆತನ್ ಬಂದು ನಾನೊಂದು ಸರ್ತಿ ಪಾಡುವೆ ಅಂಚನೆ ಎಣ್ಣೆ ಮಾತ್ರ ಫಸ್ಟ್ ಪಾಡ್ನಾಗ ಬೆಚ್ಚನೆ ಪೊಡೆ ಅನ್ನ ಕುಡೋರನಿಗೆಲೆ ಪನ್ನಿ ಚಪ್ಪೆ ಎಣ್ಣೆಗೆ ಪಾಡೋಡ್ಸಿ ಪೂರ ಬುಡ್ಪುಂಡ್ ಬಕ ಎಣ್ಣೆ ಕೊಡಿಗಡೆ ಹಾಕೊಂಡು ಪೂರ ಒಂದ ಸರಿಯಾದ ಕಾಯುಜಿ ಬಕ ಏನ್ ಓವು ಪೂರ ರೆಸಿಪಿಲ ಮಲ್ದೆ ಅವೆನ್ನಿಗಳು ಟ್ರೈ ಮಲ್ತುಲ್ಲ ಅದಗಣ್ಣಿಗೆಲ್ಲ ಟೇಸ್ಟ್ ಗೊತ್ತಾಪುಂಡು ಎಂಚ ಹಾಪುಂಡು ಬಂದು ಒಂದುಲ ಕಾಯಿಂಡು ಎನ್ನ ಪೂರ ಸಾಬುದಾನ ವಡ ರೆಡಿ ಆತಂಡೆ ಸಾಬಕ್ಕಿದ ವಡ ನಿಗುಲ್ಲ ಮಲ್ಪ್ಲೆ ಎಂಚೆನೆ ಮಲ್ತದ ಕಮೆಂಟ್ ಪಾಡ್ಲೆ ಎಂಚಾತನಿಗೆಲ್ಲ ಸಾಬುದಾನ ವಡ ಬಂದು ಓಕೆ ಬಾಯ್.